ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮತ್ತು ಎಂಚೆಲ್ಲರೂ ಸೌಖ್ಯಲ್ಲರಿಂದೇನು ಮಾತೆರೆಗ್ಲ ಹೊಸ ವರ್ಷದ ಶುಭಾಶಯಲು ಹ್ಯಾಪಿ ನ್ಯೂ ಇಯರ್ ಮಾತೆರೆಗ್ಲ ಓಕೆ ಯಾನು ಮುರನಿ ಲಾಸ್ಟ್ದ ಲಾಗ್ ಒಂದು ಗ್ಯಾಪ್ ಅನ್ನಿನ ಪಂಡ ಡಿಸೆಂಬರ್ ಲಾಸ್ಟ್ದ ದಿನ ಎಂಕ್ ಮಲ್ಪರ ಆಯ್ಜಿ ಶೂಟು ಅಂಚ ಕಾಡತ್ತು ದುಮ್ನ ಅನಿಮಲ್ತೀನಿ ಅಂಚ ಇನಿತ್ತೆ ಹೊಸ ವರ್ಷಗೆ ಎನ್ನ ಫಸ್ಟ್ದ ಲಾಗ್ ಒಂದು ಓಕೆ ಮಾತೆಲ್ಲ ಲೈಕ್ ಮಲ್ಪುಲೆ ಏರ್ ಪೂರ ಎನ್ನ ಈ ವಿಡಿಯೋನು ಫಸ್ಟ್ ಟೈಮ್ ತೂವೊಂದುಲ್ಲಾರಂದಂಡ ಮಾತೆರ್ಲ ವಿಡಿಯೋಗೂ ಸಪೋರ್ಟ್ ಮಲ್ಪುಲೆ ಫಸ್ಟ್ ಟೈಮ್ ತೂಪಿನೋಕ್ಲು ఉందండ ಫಸ್ಟ್ ಸಬ್ಸ್ಕ್ರೈಬರ್ ಅಲ್ಲೇ ಎನ್ನ ಚಾನಲ್ಗೆ ಓಕೆ ಬೊಕ್ಕ ನಿಕ್ಲು ಓಲ್ಲ ಸ್ಕಿಪ್ ಮಲ್ಪಂದೆ ಈ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ ನಿಕ್ಲಿಗೆ ಇಷ್ಟ ಅಂಡ ಒಂದು ಲೈಕ್ ಕೊರಲೆ ಬೊಕ್ಕ ನಿಕಲ್ನ ಮಾತ ನಿಕಲ್ನ ಫ್ರೆಂಡ್ಸ್ ನಕ್ಲಿಕ್ಕೆ ಶೇರ್ ಮಲ್ಪುಲೆ ಓಕೆ ಬಲೆ ಇತ್ತೆ ನಮ್ಮ ವೀಡಿಯೋ ಸ್ಟಾರ್ಟ್ ಮಲ್ಪುಗ ವೀಡಿಯೋಸು ದಾದ ಪನ್ನಂಡ ಯಾನ್ ಇನಿ ಚಿಕನ್ ಗ್ರೀನ್ ಗ್ರೇವಿ ಬೊಕ್ಕ ನಾರ್ಮಲ್ ರೈಸ್ ಓಕೆ ಯಾನ್ ಬಿರಿಯಾನಿ ಮಲ್ಪುನ ಇಟ್ಟಿತ್ತೀನಿ ಬಿರಿಯಾನಿ ಮಲ್ಪರೆ ಪೋಯಿನ ಗ್ರೇವಿ ಅವು ಸಾರಿ ಬಿರಿಯಾನಿ ಮಲ್ಪುನ ಗ್ರೇವಿ ಪೋದು ರೆಸಾಂಡ್ ಐಕೆ ಯಾನ್ ಅಡೇಗೆ ಒಂಜಿ ಶಾರ್ಟ್ ಕಟ್ ನಾರ್ಮಲ್ ಮಲ್ತು ಬಿಡ್ಡಿಯ ಬಿರಿಯಾನಿ ಕ್ಯಾನ್ಸಲ್ ಮಲ್ತದು ಓಕೆ ನೆಕ್ಸ್ಟ್ ಟೈಮ್ ಮಲ್ಪುಗ ಓಕೆ ಬಲೆ ಪೋಯಿ ಸ್ಟಾರ್ಟ್ ಮಲ್ಪುಗ ದಾದ ತೂಪಿನಿ ಹೊಸ ವರ್ಷ ಗೌಜಿಜ್ಜದ್ದಾಳೋ ಪೋಯಿ ನಮ್ಮ ಸ್ಟಾರ್ಟ್ ಮಲ್ಪುಗ ಓಕೆ ಬೆಲ್ಲ ನಮ್ಮ ಇನಿ ಗೋಧಿದ ಕಡಿತ ಪಾಯಸ ಮಲ್ಪುಗ ಬೆಲ್ಲ Mini boda popolo. ಪಾಯಸ ರೆಡಿಯಾ ಉಪ್ಪು ಪಾಡುಗ ಉಪ್ಪು
ಚಿಕ್ಕವರಾ ಚೆಕ್ಕು ಎಷ್ಟು ಮಾಡ ಮಾಡಿದು ಕಾಣಿಸಿ ಬೇಯಿ ಏನೇ ಕಟ್ಟುಡು ఉందిలే ఏరి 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 ఓ అన్న అన్న వల్తారు ఇరి ఓ వల్తారు బినియా ಓ ಇಲ್ಲೋ ನೀರ್ನ ಓಯ್ ಮುತ್ತಲೆ ಒಟ್ಟಿಗೆ ಬೈ ಬಲಿ ಬಂದಾನೆ ಮುತ್ತಲೆ ಓ ಅಣ್ಣ ಓ ಮಿಸ್ಟರ್ ಜೀರಿಗೆ